Welcome back to my YouTube channel. ಇವತ್ತಿನ ವಿಡಿಯೋವನ್ನು ಪ್ರಾರಂಭ ಮಾಡುವ. ಇವತ್ತು ನಾನು ನನ್ನ ಅಜ್ಜಿಯಿಂದ ಮತ್ತೊಂದು ಕಥೆಯನ್ನು ಹೇಳಿಸ್ತಾ ಇದ್ದೇನೆ. ಯಾಕೆ ನಾನು ಅಜ್ಜಿಯಿಂದ ಕಥೆಯನ್ನು ಹೇಳಿಸಿ ಯೂಟ್ಯೂಬಿಗೆ ಅಪ್ಲೋಡ್ ಮಾಡ್ತಾ ಇದ್ದೇನೆ ಅಂತ ಹೇಳಿದ್ರೆ, ಅವರ ಕಥೆಗಳನ್ನು ಉಳಿಸಿಕೊಳ್ಳುವಂತಹ ಒಂದು ಸಣ್ಣ ಪ್ರಯತ್ನ. ಅಂದ್ರೆ ಈಗಿನ ಕಾಲದಲ್ಲಿ ಕಥೆಗಳನ್ನು ಹೇಳುವವರು ಯಾರೂ ಇಲ್ಲ, ಇದ್ದರೂ ಒಂದು ಅಪರೂಪವಾಗಿ ಒಂದಿಬ್ರು ಎಲ್ಲಾದ್ರೂ ಇರ್ತಾರೆ. ಅದೇ ಮುಂದಕ್ಕೆ ಅದು ಸಿಗ್ಲಿಕ್ಕಿಲ್ಲ. ಇಂತಹ ಕಥೆಗಳು ಇತ್ತು ಅನ್ನುವುದೇ ಯಾರಿಗೂ ಗೊತ್ತಿರ್ಲಿಕ್ಕಿಲ್ಲ. ಆ ಕಾರಣದಿಂದಾಗಿ ನಮಗೆ ಮುಂದಕ್ಕೆ ಯಾವಾಗ ಬೇಕಾದ್ರೂ ನೋಡ್ಬೋದು ಅನ್ನುವಂತಹ ಕಾರಣಕ್ಕಾಗಿ ನಾನು ಅಜ್ಜಿಯ ಕಥೆಗಳನ್ನು ಯೂಟ್ಯೂಬ್ಗೆ ಅಪ್ಲೋಡ್ ಮಾಡಿ ಅದನ್ನು ಉಳಿಸಿಕೊಳ್ತಾ ಇದ್ದೇನೆ. ದಯವಿಟ್ಟು ಎಲ್ಲರೂ ನನಗೆ ಸಪೋರ್ಟ್ ಮಾಡಿ. ಬನ್ನಿ, ಕತೆ ಕೇಳಿ. ಅದಕ್ಕಿಂತ ಮೊದಲು ನನ್ನ ಚಾನೆಲ್ ಅನ್ನು ಯಾರಾದ್ರೂ ಫಸ್ಟ್ ಟೈಮ್ ನೋಡ್ತಾ ಇದ್ರೆ ದಯವಿಟ್ಟು ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ. ಅಲ್ಲಿ ತೋಟು ಜಿಂಜೇತಿ, ತೋಟು ಜಿಂಜೇಗೆ ಜಿಂಜೆ పండగ జింజేటే జింజేటి. నేను బాగా నచ్చోపే ఇంక పొత్తికే ఆటకోరు పండగ ఇది బాగా నచ్చోపున ఇది పొత్తికే పండాలి. ఆది కురోడు పోపాను పండుగ అదే పొత్తికే ఆటకోరు వెళ్తా. పొత్తికే ఆటకోరున్నాను కొనకు పోయాక కొనకు పోదు. ಒಂದು ಸಣ್ಣ ಚಿರಟ್ಟು ಮೀಪುಂಡಿಗೆ ಚಿರಟ್ಟು ಮೀನಾಗ ಪೋದು ನಾನು ಗುಡಿ ನೀನು ಗುಡಿ ನಾನು ಗುಡಿ ನೀನು ಗುಡಿ ಅಂಡಿಗ ಈ ಉಣುಜಿಂಗ నీకు దచ్చనే కొప్పాను ఈ ఉణు ಉಂಡುವೆ ಅದೇ ಉಂಡಿಗೆ ಉಂಡು ಆನಾಗ పోయి ದೇಶಾಂಗ పోతూ ಒಂದು ఏడును కొద్ది ఏడును కొడుతూ ఏడు ಒಂದು ಕರ ಕೊಡಲಿಲ್ಲ ಹೊಸತು ಕರ ಕೊಡ್ತು ನೆನ್ನೆ ಕೊಂಡೋದು ಅಂತೇನಿದಿಲ್ಲ. ರಾತ್ರಿ ಬಂಜಾರ್ ನಾಗುಳಿ ಬಂಜಾರ್ ನಾಗುಳಿ ಬಂಜಾರ್ ನಾಗುಳಿ ನೋಡು నీకు బోడుతున్నది కొట్టుకుండు వండుగా ಅದೇ ಕೊಂಡು ಬತ್ತಿಗೆ ಬತ್ತದು ಆನಾಗ ಒಂದು ಅಜ್ಜಿಲ್ಲಡೆ ಬತ್ತದು ಬಣ್ಣಗ ಕತ್ತಾಳೆ ಅಂದಿಗೆ ಅಜ್ಜಿ ಯಾಕ ಪನಿ ಬುಡಾರ ಕೊಡ್ಪಾರ ಒಂದಿಗೆ ಆ ಮಗ ದಾನ ಕೊರಂದ ಒಂದಿಗೆ రెండు గంజి మింగి కొనుగే ಉಳುಗಾನಾಗ ದೆಪ್ಪುನಾಗ ಬಂದಿಗೆ ಅಜ್ಜಿ ಬಂಜಾರ ನಾಗುಲಿ ಬಂಜಾರ ನಾಗುಲಿ ಇನ್ನು ಬನೋತು ಅಜ್ಜಿ ಎಂಬ ಒಂದಿಗೆ ಆ ಮಗ ಬಂದ್ಬುದ್ದಿ ಒಂದಿಗೆ ಅದೆಲ್ಲ ఉండేది జెత్తదు జెత్తు తానగా మాట్లాడనగా పంచారు నాగులు పంచారు నాగులు పంచారు నాగులు అంటే ఇక్కడ అనుకున్న ప్రతిదీ పోతున్నా గచ్చిపోతుంది పూరా అనగా ಐತಾ ఉంది ಪೋಷಾಕಾರ ಆಯ್ತಂದಿಗೆ ಈ ಪೋಷಾಕಾರನ ಐಕ್ಕೊಂಡು నాకు నన్ను తెచ్చింది బరబు బొల్పుకు ಈ ಕರನು ಗೊತ್ತೊಂದು ಮತ್ತೆ ಮತ್ತೆ ಆನಾಗ ಮುಳ್ಳು ಮಣದ್ದಾನೆ ತಲೆಗೆ ಬಂಜಾರ್ ನಗುಳಿ ಬಂಜಾರ್ ನಗುಳಿ ಬಂಜಾರ್ ನಗುಳಿ ಆಯ್ತಾ ಆಯ್ತು. ಅದೇ ನಮ್ಮ ಪೀರರ್ ಮಾಡದ್ದಾನೆ ಜಿಂಜೇಟಿ ಜಿಂಜೇಟಿ ಎಂಗ ಭಾಗ್ಯ ನಟ್ರು ಪೇನು ಎಂಗ ಒಂದು ಬುಟ್ಟಿ ಕರ್ತಬಿಟ್ಟು ಬರು ಹಾ ಕೋಡೆ పోదు భాగ్య కొనతాడు నేను ఇన్ని పోపాడు మండాలి పోపాను ముందు అదే పట్టుకాడు కొట్టి పట్టుకాడు కొట్టినాను కొనకు పోయి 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 ఓడిపోయి అడే కిరెత్తడే పోయి కిరెత్తడే పోదు ಈ ಉಣುಜಿಂಗ ನಿಕ್ ಭಾಗ್ಯ ಕೊರ್ಪೇನು ಅಂದ್ ಪಂಡುಗೆ ಅವು ಸನ್ಯಾಸಿ. ಅಂಚನೆ ಉಂಡೆಗೆ ಉಂಡು ಆನಾಗ ಮತ್ತೆ ಪೋಂಡುಗೆ ಪೋದು ಒಂಜಿ ಇದು ಏಡು ಒಂದು ಎಕಡೆ ಏಡು ನಾತ ಬಣ್ಣ ಬಣ್ಣ ಕರಣ ಇಲ್ಲ ಒಂಜಿ ಏಡುನ್ನು ಕೊಂಡುಗೆ ಏಡುನ್ನು ಕೊರ್ನಾನೆ ಏಡುನ್ನು ಕೊನೊಂದು ಬತ್ತು ಅವೇ ಇಲ್ಲಡೆ ಬಣ್ಣ ಕತ್ತಲೆ ಅನ್ಗೆ ಕತ್ತಲೆ ಆದ ಆನಾಗ ಅಲ್ಲಿ ಕುಲ್ಲಿಗೆ ಕುಳ್ಳುದಾನಾಗ ಬರ ಮಟ್ಟ ಕೊಂಡು ಅಜ್ಜಿ ಉಂದು ರಾತ್ರಿ ಹಾಕುದು ಪಂಚಾಯತ್ ಮಗಳು ಆಗುಳಿ ಬಿಚ್ಚ ಆಗುಳಿ ಬಿಚ್ಚ ಆಗುಳಿ ಬಿಚ್ಚ ಮನೋಚಜ್ಜಿ ಎಂಬ ಮುಂದಿಗೆ ಆವು ಮಗ ಪನ್ಪುಜಿ ಮುಂದಿಗೆ ಅಂಚನೆ ಉಂಡೇರು చెప్తారు. ఈ ఏడును కొనత్తాలుగా ఆగులు బిచ్చ ఆగులు బిచ్చ ఆగులు బిచ్చ ఉండలుగా మా బంగారు అವು ಒಂದು ನಾಲ್ಯ ಮಾತ ಬಂದುವೆ ಆಯ್ತಾ ಒಂದು ಏಡು ಉಂಡುವೆ ಏನು ಕೊಡೋದು ಬಚ್ಚುಟು ಏನು ಕೊಡಿಯಾಗ ಕೊಡೋದು ಬಟ್ಟು ಕೊಡೋದು ಬಚ್ಚುದಾನಾಗ ಮೂರು ಬಣ್ಣಗ ತಾಯ್ತಂಡು ನಾಲ್ಕು ರಮಣ ತನಿಪೆ ಬಂಡೆಗೆ ಜಿಂಗೆದೆ ಜಿಂಗೆದೆ ಏನು ಭಾಗ್ಯ ನಡ್ತವಪ್ಪೆ ನಂಗೆ ಪಟ್ಕೆ ಆಟದ ಮಂದಿಗೆ ಕೋಡ పోయారు కొనొత్తారు మురాని పోయారు కొనొత్తారు నేను ఒప్పున ఇది ఏం పోపే ముందుగా అంతే పండుగ పట్టుకు కొట్టి కొండ పోయి పోతానక వేగడతాడే పోయి పోతానక నానుకుడు నీళ్ళు కుడు నానుకుడు నీళ్ళు కుడు ఈ ఉన్నదింగా నీకు తెచ్చాను కొప్పాను మండుగ ఉండేగా ಉಂಡುಗ ಆನಾಗ ಉಂಡು ಬೆತ್ತ ಕೊಂಡುಗೆ ನನ್ನ ಕೊನೋದು ಕಟ್ಟಾಗ ಕುಚ್ಚಿದನ್ನ ನೋಡು ನೋಡು ಅಂತಾನೆ ಅವೇ ಇಲ್ಲಡೆ ಬಚ್ಚಿಗೆ ಅವೇ ಇಲ್ಲಡೆ ಬಚ್ಚ ಅಣಕ ರಾತ್ರಿ ಗಮಾತು ಒಳ ಸುಮ್ಮನೆ ಕೊಂಡು ಉಂಡೆಗೆ ಜೊತೆಗೆ ಜೊತೆಗೆ ರಾತ್ರಿ ಅಣಾಗ ಬರಬರ ಹಾಕೋದು ಕಟ್ಟಿಯಾಗ ಕುಟ್ಟಿದನ್ನ ಒಂದಿಗೆ ಈ ಚೆನ್ನೆ ಕೈ ಕಾಲು ಕಟ್ಟುದಿಗೆ ಪೆಟ್ಟು వండిಗೆ పరపుకు పెట్టు వాడదానగా వజింగా నిన్న కర్రల కొప్పే నిన్న ఏడుళ్ళ కొప్పే ఎన్నను వర బుడ్పావు జంగా వర బుడ్పావు జింగా వండు ಅದೆಲ್ಲ ಚೇಚೆ ಬಿಡು ಬಿಡುದನ್ನ ಬಿಡು ಬಿಡುದನ್ನ ಮಂದಿಗೆ ಬುಡುಂದಿಗೆ ಬುಡುದಾನಾಗ ಈ ಪರಪು ಏಡು ಸತ್ತನಿಗೆ ಏಡು ಹಾಕೊಂಡಿಗೆ ಈ ಕರಲ್ಲ ಹಾಕೊಂಡಿಗೆ ಈ ಬೆತ್ತನ ಬೆತ್ತನಿಗೆ ನಾನು ಮಾತಾಡೆ ತನ್ನ ಬತ್ತೆಗೆ ಮತ್ತೆ ಮೂರು ಒಂದು ನಾಲ್ಕು ಜನಕ್ಕೆ ಪನೋಡು ನಮ್ಮ ಒಂದು ಸಮಾಧಾನ ಅಲ್ಪಡು ಮಂದಿಗೆ ಮಾತ ಕೊನೋದು ಹತ್ತದಾಂಡು ನನ್ನ ಸಮಾಧಾನ ಅಲ್ಪರಂಡು ನಾಳು ಅಲ್ವಾಗಲೇ ಪಣ ಉಂಡು ಮಟ್ಟಿಗೆ ಮತ್ತೆ ಮಲ್ಪಡುವ ಅದನ್ನ ಮಾತ ಜೋಡಣೆ ಮಲ್ತಿದೆ ಒಣಸುದು ಮಾತ ನಾಳು ಅಲ್ವಾಗಲೇ ಪಂಡಿಗೆ ಮಾತ ಜನ ಕೂಡುನಿಗೆ ಜನ ಕೂಡ್ದಾನಾಗ ಒಣಸುಕು ತಯಾರು ಮಾಡ್ತೀವಿ. ಒಣಸುಕು ತಯಾರು ಮಾಡ್ತದಾನಾಗ ಒಣಸುಕು ಕುಳಿಯರು ಕುಳಿದಾನಾಗ ಈ ಖಾರ ಅನ್ಕೊಂಡು ಉಪಯೋಗ. ಕಡನ್ ಕೊಂಡು ಪೋದು ಪಂಚಾರನಾಗುಲಿ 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 ಇನ್ ಬಂದು ಬೇಗ ಈ ಕರ ಉಣುಪು ಕಜಿಪು ಅಡ್ಡೆ ತಿಂಡಿ ಮಾತ ಬಳಸೊಂದು ಪಂಡುಗೆ ಉಂತಿಗೆ ಕೊಡೋದು ಹತ್ತದು ಇದ ಮತ್ತೆ ಏಡನ್ನು ಕೊಂಡೆ ಈಗ ಏಡನ್ನು ಕೊಂಡೋದು ಆಗುಳು ಬಿಟ್ಟ ಆಗುಳು ಬಿಟ್ಟ ಆಗುಳು ಬಿಟ್ಟ ಆಗುಳು ಬಿಟ್ಟ ಬಂದು ಬೇಗ ಮಾತ ಬಂಗಾರು ನಾಣ್ಯ ಮಾತ ಪಾಡೊಂದು ಏಡು ಪಾಡೊಂದು ಪೋಯಿನ್ನೆ ಕೊಂಡು ಈಗ ಗೀದು ಈ ಬೆಟ್ಟ ಕೊಂಡೋದು ಬತ್ತೆ ಈಗ ಈ ಬೆಟ್ಟ ಕೊಂಡೋದು ಬರ್ತದು ಕಟ್ಟಿ ಹಗ್ಗ ಕೊಟ್ಟಿದ್ದಾನೆ ಅಂದು ಬಂಡೆಗೆ ಕಟ್ಟಿ ಹಗ್ಗ ಕೊಟ್ಟಿ.